ತುಳುತುಲೆ ಬಲ್ಯರು ಕಡ್ಲೆ ಕುಕ್ಕರ್ ಒಣಸಣ್ಣದ ಕೈ ನುಂಗಾರ ಬಲ್ಲಿ ಲಕ್ಲಿ ಎಡ್ಡಾಕನ ಒಕ್ಕಡೆ ದಿನ ಪುಗರ ಬಲ್ಲಿ ಬಡಿ ದಿನ. ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಆ ನೈಟ್ಗೆ ಬ್ಲಾಗ್ ಸ್ಟಾರ್ಟ್ ಮಂದೊಂದಿಲ್ಲ. ಇನಿ ಬುಧವಾರದ ದಿನ ಇನಿ ಆನ ನೈಟ್ಗೆ ಬಲ್ಯರ್ ಬಕ್ಕ ಕಡ್ಲೆ ಬಾರ್ದು ಸುಕ್ಕ ಮಂದೊಂದಿಲ್ಲ. ಅವೇ ಒಂಜಿ ಇನಿತ ಸ್ಪೆಷಲ್ ಎಂಕ್ಲೆಗ್ ಎಲ್ಲ ಗುರುವಾರ ಎಲ್ಲ ತಿನ್ಪುಜೆ, ಶುಕ್ರವಾರ ಎಲ್ಲ ತಿನ್ಪುಜೆ. ಅಂಚ ಇನಿಯ ಒಂಜಿ ಮಂತ್ ತಿನ್ಕಬಣ್ಣದು ಅಂಚ ಒಂಜಿ ಇನಿತ ವೀಡಿಯೋ ನಿಕ್ಲೆಗ್ ಬಲ್ಯರ್ ಬಕ್ಕ ಕಡ್ಲೆ ಬಾರ್ದು ಸುಕ್ಕ ಮನ್ಪುನ ಅಂಚಿನ ಒಂಜಿ ವೀಡಿಯೋ ತೂಯರ ತಿಕ್ಕೊಂಡು ಬಲ್ಲೆ ನೀನು ದಾದ ಪುರ ಮನ್ಪು ಅಟಿಲ್ಕೋನೇರಂದು ತೂಲೆ ನಿಕ್ಲು. ಇದು ಆಯಿಲ್ ಪಾಡಿಯನ್ನು ಆಯಿಲ್ ಬೆಚ್ಚ ಒಂದ ಇದನ್ನು ಅದಕ್ಕಿತ್ತು 2 ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡಿಯೇ, ಒಂಜಿ ಸ್ಪೂನ್ ದಾತು ಮೆಂತೆ, ಒಂಜಿ ಸ್ಪೂನ್ ದಾತು ಸಾಸಿವೆ, ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಪಾಡೋಕ್ಕೆ ಬೇಗ ಕೈಕಿತ್ತೆ ಎಡ್ಡೆ ಮುಂಚಿಲ ಪಾಡೋಮೇಲೆ ಅಂತ ಫ್ರೈ ಆಗೋದುಂಟು. ನೀರು ಪಾಡಂದೆ ಇಂಚಿನ ಡ್ರೈ ಪೊಡಿ ಮನ್ಪು ಮಿಕ್ಸಿಡ್ ಪಾಡ್ದು ಕಾರಾಯಿ ಪಾಡೋಮೇಲೆ ಕಾರಾಯಿ ಫ್ರೈ ಮನ್ಪರೆ ಅದಕ್ಕೆ ಮಂಜದ ಪೊಡಿ ಪಾಡ್ದು ಫ್ರೈ ಮಾಡ್ಕೊಡು. ತುಳುತುಲೆ ಬಲ್ಯರು ಒಂದೇ ನಾನು 45 ಮಿನಿಟ್ಸ್ ನೀರು ಪಾಡ್ದು ಬೊದಲು ರೆದಿದ್ದಿತ್ತೆ. ಅವಾಗ ನೆಟ್ಟಿತ್ತಿನ ಸಾಲ್ಟ್ ಪೂರ ಪೋಪುಂಡು ಇಜಿನಾಡ ಉಪ್ಪುದ ಕಸ ಹಾಕೊಂಡು ಬಕ ಇಟ್ಟಿತ್ತಿನ ಪೂರ ಒಂದು ಕಸರ ಪೂರ ಪೋಪುಂಡು ನೀರಿಡು ಅಂಚ 45 ಮಿನಿಟ್ಸ್ ನೀರು ಹಿಡಿದಿದ್ದಿತ್ತೆ ಬೊದಲು ಪೈರೆ. ಅಂಚ ಐದಕ್ಕೆ ಕಡ್ಲೆ ಕುಕ್ಕರ್ ಹಿಡಿದಿತ್ತೇನು ಅವು ಬೇಯ್ತದಾಂಡು ಕಡ್ಲೆ ಕುಕ್ಕರ್ ಬೇಯ್ಪದಿತ್ತೇನು ಒಂದಂಚ ಬೇಯ್ದು ನನ್ನ ಪ್ಯಾನಿಗೆ ಎಣ್ಣೆ ಪಾಡೋದಿಲ್ಲ. ಅದಕ್ಕೆ 7 ಎಸಳು ಬೆಳ್ಳುಳ್ಳಿದೆ ತಂದೆ ಇದನ್ನಂತೆ ಫ್ರೈ ಮಾಡೋದು. ಮತ್ತು 2 ಗಂಟೆ ನೀರುಳ್ಳಿ ಪಾಡೋದಿಲ್ಲ. ಫ್ರೈ ಮಾಡ್ತಾರೆ ಪಾಡೋದಿಲ್ಲ. ದಿನ ಕಡಲೆ ಪಾಡೋದಿಲ್ಲ. ಇದಕ್ಕೆ ಗ್ರೈಂಡ್ ಮಾಡಿದಿನ ಮಸಾಲ ಪೌಡರ್ ಪಾಡೋದಿಲ್ಲ. ಅರಿಪದ ನೀರು ಅಂತೆ ಪಾಡ್ದು ಅಂತೆ ಬೇರೆ ಹುಡ್ಕ ಬಲ್ಯರ್ನ ಇದನ್ನು ತೂಕ ಉಪ್ಪು ಗೋಡಿತಿ ನಾನು ಪಾಡೋಲಿ ಇಜಿನಾಡ ಬಿಡೋಲಿ ಅಂತೀನಿ ದೇಪಣ್ಣ ಆಲ್ರೆಡಿ ನೆಟ್ ಬಲ್ಯರಡು ಉಪ್ಪು ಅಂಚ ತೂದು ಪಾಡಲಿ ರುಚಿಗೆ ತಕ್ಕ ಫ್ರೈ ಮಾಡಿದಿನ ಖಾರ ಇದ ಪಾಡೋದಿಲ್ಲ. ಭಾರಿ ಶುಕ್ಕ ಅದು ಬೇಯ್ದು ಡ್ರೈ ಬಲ್ಯರ್ ಸುಕ್ಕ ಅಂತೆ ಬೇಸು ಪಾಡ್ದು ಇಂಚ ಮಿತ್ತು ಪಾಡ್ದು ಕಲಸಾದು ಅಂತೆ ಫ್ಲೇವರ್ ಎಡ್ಡೆ ಬರ್ಪುಂಟಾಗ
ಒಂದು 20 ಮಿನಿಟ್ಸ್ ಮುಚ್ಚಿದಿಕ್ಕ ಫ್ಲೇವರ್ ಎಡ್ಡೆ ಬರ್ತದೆ ಮಸಾಲ ಪೂರ ಒಯ್ಕೊಂಡು ಒಂತೆ ತರಿದು ಬಕ್ಕ ಅಲ್ಪ ಒಂದು ಮಸಾಲನ ಒಯ್ಪೆರೆ ಬಿಡ್ತೇನೆ ಒಂದು ಕಡಲೆ ಬಕ್ಕ ಬಲ್ಲಿಯರು ಸುಕ್ಕದ ಒಂತೆ ನಿಕೊಳ್ಳೋ ಒಂದು ಕತೆ ಬರ್ತೀರಿ ಗಂದಾಂಡು ಅಂಚೆ ಜೋಕುಲ ಬೆಡ್ರೂಮ್ಗೆ ಬೈದೆ ಈ ಮಂತ್ ಎಂಡ್ ನನ್ನ ಬರ್ಡೇ ಅಂಚ ವರ್ಷಲೇನು ಫಸ್ಟ್ಗೆ ಒಂದು ಹೇರ್ ಸ್ಟ್ರೈಟ್ನಿಂಗ್ ಮಂತ್ ನಿತ್ತೇನು 2020 ಮಂತೆ 2021 ಮಲ್ದೇನು 2 ವರ್ಷ ಬಕ್ಕ ಈಲಾಗ ಹೊಸ ಇಲ್ಲ ಬತ್ತಿವಾಗ ಮಲ್ದು ಜನ ಅಂಚ ಈ ವರ್ಷ ಮನ್ಪೊಡೊಂದುಲ್ಲೇನು ಅಂಚ ಬಕ್ಕ ಒಂಜಿ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತ್ನ ಅಂಚಿನ ಹೇರ್ ಸ್ಪಾಲ ಮನ್ಪೊಡು ಇಜಿನ ಹೇರ್ ಫಾಲ್ ಹಾಕೊಂಡು ಬಕ್ಕ ಮಂತದ ಬುಡ್ನಲ್ಲಿ ಅಂಚಿನಿ ಲಾಸ್ಟ್ದ ಎನ್ನ ಮಾತ್ರ ಎಡ್ಡೆ ಬೈದಿನ ಅಲ್ಪ ಮಂತದ ನಾನು ಕಂಕನಡಿದ ಅಲ್ಪ ಮನ್ಪಾದೀನಿ ಬ್ಯೂಟಿ ಪಾರ್ಲರ್ಡ್ ಹೇರ್ ಸ್ಟ್ರೈಟ್ನಿಂಗ್ ಅಂಚ ಬಕ್ಕ ಅವು ಲಾಸ್ಟ್ಗೆ ಅವು ಬುಡೊಂದು ಬರ್ಪುನತ್ತ ಸ್ಟ್ರೈಟ್ನಿಂಗ್ ಅಪ್ಪಗ ಲಾಸ್ಟ್ದ ಕೊಡಿತ ಒಂದು ಮೈಪು ಸುಡಿದ ಕಡ್ಡಿಲ ಗೊಂತುನು ಅಣ್ಣನ್ನ ಈ ಸಲ 1.5 ವರ್ಷ ಬೈದಿನು ಎಡ್ಡೆ ಒಂದು ಕೆಲವ್ದು ಅವು ಕ್ರೀಮ್ ಉಡುಪುನು ನಮ್ಮ ಹೇರ್ ಸ್ಟ್ರೈಟ್ನಿಂಗ್ ಒಂದು ಪಾಡಿರುತ್ತೆ ಕ್ರೀಮ್ ಲೋರಿಯಲ್ ಕ್ರೀಮ್ ಅಂತ ಎಡ್ಡೆ ಬರ್ಪುನು ಕ್ವಾಲಿಟಿ ಅಂಚ ಎಡ್ಡೆ ಬೈದಿನು 1.5 ವರ್ಷ ಬೈದಿನು ಬಕ್ಕ ಅವು ಇನಿ ಕಾಂಡದ ಶಾರ್ಟ್ಸ್ ಇಟ್ಲ ಪಾಡ್ದಿತ್ತೇನೆ ಎನ್ನ 2020-21 ಎನ್ನ ಹೇರ್ ಟ್ರಾನ್ಸ್ಫಾರ್ಮೇಷನ್ ಪಂಡದು ಒಂಜಿ ವೀಡಿಯೋ ಪಾಡ್ದಿತ್ತೇನೆ ಐಟನ್ ಸ್ಟ್ರೀಕ್ಸ್ಲ ಪಾಡ್ದೇನೆ ತಿರ್ತಡು ಶೂ ಕಲರ್ ಪೂರ ಬರ್ತದೆ ಅಂಚ ಇಲ್ಲ ಬತ್ತಿವಕ್ಕ ಎನ್ನ ಒಂದು ಟೆನ್ಷನ್ ಇಲ್ಲದ ಟೆನ್ಷನ್ ಮುಗಿಯುಜಿ ಅಂಚ ಒಂತೆ ಹೇರ್ಗಳು ಒಂತೆ ಕೇರಿಂಗ್ ಮನ್ಪುನಂತೆ ಉಂತದಿತ್ತೇನೆ ಅಂಚ ಈ ಸಲ ಈ ಮಂತ್ ಎಂಡ್ಗೆ ಏನೊಂಜಿ ಮನ್ಪೊನೆಟುಲ್ಲೆ ಹೇರ್ ಸ್ಟ್ರೈಟ್ನಿಂಗ್ ತೂಕ ಆಂಡ ಮನ್ಪೇನು ಇಜ್ಜಿನಂಡ ಇಜ್ಜಿ ಬಕ್ಕ ಮಂತ್ ನಂಚಿನ ಕೇರಿಂಗ್ ಉಪ್ಪುಡು ಹೇರ್ ಬಕ್ಕ ಹೇರ್ ಸ್ಪಾ ಮನ್ಪೊಡಿ ಅವು ಮಂತದ ಒಂಜಿ ವಿದಿನ್ 1 ಮಂತ್ದಲ್ಲೇ ಮನ್ಪೊಡು ಇಜ್ಜಿನಂಡ ಫುಲ್ಲು ಹೇರ್ ಫಾಲೋ ಆಪುಂಡು ದೇಪಂಡ ಅವು ಒಂದಿಟ್ಟು ಕರೆಂಟೆಡ್ ಬಕ್ಕ ಕ್ರೀಮ್ ಉಡು ಪೂರ ಮನ್ಪುನಕ ಅಂಚ ರೂಟ್ ಪೂರ ಬುಡ್ಪುನೈತ ಕುಜಲ್ದ ಹೇರ್ ಫಾಲ್ ಆಪುಂಡು ಮಸ್ತ್ ಅಂಚ ಅಣ್ಣ ಮಂತ್ ನಾನು ಒಂಥರ ನೀಟ್ ಉಪ್ಪುಂಡು ಬಕ್ಕ ನಮಕ್ ಹೇರ್ಗೆ ಆಯಿಲ್ ಪಾಡೋಡು ಇಜ್ಜಿ ಕಾಲಿಂಚ ಪುಸ್ಕ ಪಾಡ್ನಾಂಡು ಫಸ್ಟ್ದ ವರ್ಷಡೆನ್ನ ಶಾರ್ಟ್ಸ್ ಪಾಡ್ದಿದ್ದಿಲ್ಲ ಎನ್ನ ಫಸ್ಟ್ದ ವರ್ಷದ ಮನ್ಪದಿನ ಐಟು ಶಾರ್ಟ್ ಇತ್ತನ ಹೇರ್ ಐಡ್ದೊಕ್ಕ ನೆಕ್ಸ್ಟ್ ಇಯರ್ ಮನ್ಪನಾಗ ಎನ್ನ ಹೇರ್ ಲಾಂಗ್ ಇತ್ತನು ಎಡ್ಡೆ ತೋಜೊಂದು ಇತ್ತನು ಈ ಸಲ ಇಲ್ಲ ಬತ್ತಿವಕ್ಕ ಕಮಿಟ್ಮೆಂಟ್ ಅವು ಒಂದು ಟೆನ್ಷನ್ ಒಂದು ಪಂಡದು ಅನ್ಬಕ್ಕ ಹೇರ್ ಸ್ಟ್ರೈಟಿಂಗ್ ಮನ್ಪರೆ ಪೋಯ್ಜೇನು ಈ ವರ್ಷ ಮಾತ್ರ ಮನ್ಪೊಡೊಂದುಲ್ಲೆ ನನ್ನ ತೂಡು ದಾದ ಪಂಡದು ಗೊತ್ತಜ್ಜಿ ನಿಕ್ಲೆ ಗೊತ್ತು ಪೈತ ರೇಟ್ ಏತುಂಡೊಂದು ಅಂಚ ಪೂರ ಲೊಪ್ಪುಣದ ನಮ್ಕ್ ಒಂದು ನಮ್ಮೊಂಜಿ ಇಲ್ಲದೆತ್ತಿವಕ್ಕ ಪಾಕ ತಾಪತ್ರೆ ಎಪ್ಪುಂಡು ಅಂಚ ತೂಕ ದಾದ ಪೂರ ಆಪುಂಡು ತೂಕ ಅಂಚ ಇತ್ತೊಂಜಿ ಅವು ಈ ಮಸಾಲ ಒಂದು ಎಡ್ಡೆ ಒಯ್ತಿವಕ್ಕೊಂಜಿ ಇತ್ತೆ ಫಸ್ಟ್ದ ಟೇಸ್ಟ್ ನನ್ನ ಹಸ್ಬೆಂಡ್ಗೆ ಕೊರ್ಪಿನ ಆ ರೀತಿ ಬನ್ನೋಡ ಇಂಚ ಆತನ ಪಣ್ಣದು ಬನ್ನೋಡಿತ್ತೆ ಫುಲ್ ತೆರ್ಪಿದೆ ಟಿ ವಿ ತೂಲಿರು ಯಾನು ಜೋಕುಲ ರೂಮ್ಡು ಅಂತೆ ಜೋಕುಳು ಅಂತೆ ಪಾತಿರೋ ಬಕ್ಕ ಏನು ಜಿಮ್ಗ್ಲ ಪೋಂದಿತ್ತೆ ದುಂಬು ದಯಪಂಡ ದುಂಬು ಹೆವಿ ಬಾಡಿ ಇತ್ತನು ಬಕ್ಕ ಎನ್ನ ಬಂಜಿಡ್ ಮಸ್ತ್ ಮಾಸ ಇತ್ತನು ಅಂಚೆ ಏನು ಬಂಜಿದ ಮಾಸ ಅಂತೆ ಕರ ಉಂಡತ ಅಂಚೆ ಎಕ್ಸಸೈಸ್ ಮನ್ಪರೆ ಜಿಮ್ಗೆ ಪೋಂದಿತ್ತೇನು ಅಂಚೆ ಅಲ್ಪ ಜಿಮ್ ಪೋದುವಂತೆ ಟಮ್ಮಿದ ಬೆಲ್ಲಿ ಫ್ಯಾಟ್ ಉಪ್ಪುನತ ಅವಂತೆ ಪೋದಿತ್ತು ನಾನು ಡೆಲಿವರಿ ಹಿಡಿದು ಬಕ್ಕ ಪೂರ ಲೇಡೀಸ್ನ ಬಂಜಿ ಹೈಲೈಟ್ ಆಪಿನಿ ಸಾರಿ ತೂತಿನಾಗಲ ಹೈಲೈಟ್ ಇತ್ತೆ ಕೂಡ ತೋರ ಅವನು ಬರೋದಿಲ್ಲ ಎನ್ನ ಬಂಜಿ ಹೈಲೈಟ್ ಅವನುಂಡು ಐಕೆ ಒಂಜಿ ಶಾರ್ಟ್ಸ್ ಅನು ಬಂಜಿಗೆ ಸೆರಗ ನಿಂಚೆ ಅಡ್ಡ ಬರ್ತದೆ ಅನ್ನು ದೇಪ ನಾವು ಗಲೀಜಿದೋಜುಂಡು ಅಂಚೆ ಇತ್ತೆಲ್ಲ ತೋರ ಅವನು ಬರೋದಿಲ್ಲ ಮೇಯ್ನ್ ಬರ್ಪುನೇ ಪೊಂಜೊಲೆಗೆ ಮಾಸ ಬಂಜಿಡು ಮಸ್ತ್ ಗಲೀಜಿದೋಜಿ ನಾಡು ತೋಜುಂಡು ಅಂಚಿತ್ತೆ ಕೂಡ ಇಲ್ಲಡೆ ಎಕ್ಸಸೈಸ್ ಮನ್ಪೊಡು ಪುಷಪ್ಸ್ ಪೂರ ಮಂತನ ಲೇಡೀಸ್ ಇಲ್ಲ ಪುಷಪ್ಸ್ ಮನ್ಪುವೆರು ಬಕ್ಕ ಗ್ರೌಂಡ್ ಎಕ್ಸಸೈಸ್ ಅವು ಪೂರ ಮಂತನಾಡ ಒಂತೆ ಬಂಜಿದ ಒಂತೆ ಮಾಸ ಪೋಪುಂಡು ಆಂಡ ನಮಕ್ ಕೆಲಸ ಅವು ಒಂದೊಂದು ಪನ್ನಗ ಇಕ್ಕ ಪುಡ್ಸೋದೆ ತಿಕ್ಕುಜಿ ಒಂತೆ ಪುಡ್ಸೋದು ತಿಕ್ಕುದು ನಾನು ಮನ್ಪೊಡು ದೇಪಣ್ಣ ಮಸ್ತ್ ಫ್ಯಾಟ ಒಂದು ಬರೋದಿಲ್ಲ ದುಂಬು ಯಾನು ಮ್ಯಾರೇಜ್ ದುಂಬು ಮಸ್ತ್ ಸಪೂರ ಏನು ಮಸ್ತ್ ಸಪುರ ಬಣ್ಣ ನಂಗೆ ಬಂದಿತ್ತು ಊರೆಲ್ಲ ಮ್ಯಾರೇಜ್ ಆಯ್ಬೇಕು ತೋರ ಒಂದು ಬರ್ತೆ ಐದಕ್ಕೆ ಮಿಟ್ಲಿಡು ಕೂಡ ಸಪುರಾದಿತ್ತೆ ಕೂಡ ತೋರಯೇ ಐದಕ್ಕೆ ಇಲ್ಲ ಬತ್ತಿ ಸಪುರಾದಿತ್ತೆ ಇತ್ತೆ ಕೂಡ ವೆಯ್ಟ್ ಗೇನ್ ಅವನು ತೋರ ಒಂದು ಬರೋದಿಲ್ಲೇನು ಅಂಚ ಬಕ್ಕ ಬಾಡಿ ಚೇಂಜಸ್ ಅವಂದೇ ಪುನವರ ತೋರ ಹಾಪಿನವರ ಬಚ್ಚುನ್ ಪುರ ಅವಾಗ ನಮ್ಮ ಮೇಂಟೈನ್ಮೆಂಟ್ ಮಂತ್ನ ದಾಲ ಹಾಪುಜಿ ಬಕ್ಕ ಏನು ದುಂಬು ಪೂರ ಗ್ರೀನ್ ಟೀ ಬರೋದಿತ್ತೇನು ಮಸ್ತ್ ಹೆವಿ ಬಾಡಿ ಪುನಗ ಅಪ್ಪಾಗ ಏನು ಸಪುರ ಆಯರ್ನೇ ಕೇನುಜಿ ಎಂಚೆ ಮಂತ್ ನಾನು ಮಸ್ತ್ ಏನು ಸಪುರ ಆಯರ್ ಮಸ್ತ್ ಟ್ರೈ ಮಾಡಿದೆ ಆತಿನಿಜಿ ಐಡ್ದಕ್ಕೆ ಏನು ಇಲ್ಲ ಬತ್ತಿ ಕೊಂತೆ ಟೆನ್ಷನ್ ಪುರಿಯ ಇಲ್ಲದ ಕಮಿಟ್ಮೆಂಟ್ ಬಂದ ಅಪ್ಪಾಗ ಏನು ಅಲಕ್ಕ ಬಚ್ಚದಿತ್ತೆ ಅಪ್ಪಾಗ ಏನು ಹಸ್ಬೆಂಡ್ ಬಂದಿತ್ತೆ ಅಂದಿ ನಮ್ಮ ಸಪುರ ಓಡೋಣ ಮರ್ದಲೇಜಿ ಟೆನ್ಷನ್ ದಿತ್ತೊಂಡ ಅವೇ ಒಂಜಿ ಸಪುರ ಹಾಕೊಂಡು ಐದಕ್ಕೆ ಇತ್ತೆ ಕೂಡ ವೆಯ್ಟ್ ಗೇನ್ ಅವನುಂಡು ಇತ್ತೆ ಕೂಡ ಒಂಚೂರು ಎಕ್ಸಸೈಸ್ ಮಾಡ್ಕೊಂಡು ಬೆಸ್ಟ್ ದೇಪಣ್ಣ ಏನು ತಿಕ್ಕಿ ನಾವು ಒಂದು ಪೂರ ತಿನ್ನೊಂದು ಸ್ವೀಟ್ಸ್ ಅವು ಪೂರ ಇನ್ನೊಂದು ಯೂಟ್ಯೂಬ್ ಒಂದು ವೀಡಿಯೋ ಮಾಡ್ದಿತ್ತೇನು
ವಿದಿನ್ 20 days ಸಪುರಪ್ಪನ ಐಟ್ ದಾದ ಗೊತ್ತುನ ಅವು ಯಾನೊಂಜಿ ಡ್ರೆಸ್ಗೋಸ್ಕರ ಎಂಡ್ ಒಂಜಿ ದುಂಬು ಸಪುರಪ್ಪನಾಗ ಒಂಜಿ ಡ್ರೆಸ್ ಇತ್ತು ಮಸ್ತ್ ಗ್ರ್ಯಾಂಡ್ ಡ್ರೆಸ್ ಅವು ತೋರಾಯ್ಬೇಕು ಪಾಡ್ರೆ ಒಂದು ಇಚ್ಚಾಂಡು ಐಕ ಆವು ಡ್ರೆಸ್ ಪಾಡ್ರಿಗೋಸ್ಕರ ಯಾನೊಂಜಿ ಅವು ಒಂಜಿ ಒಂದು ಟೆಕ್ನಿಕ್ ಯೂಸ್ ಮಾಡಿದ್ದೇನೆ ಡಯಟಿಂಗ್ದ ಅಂಚ ಇಟ್ಟು ಪೂರ ಡ್ರೈ ಚಪಾತಿ ಬೊಕ್ಕ ಸಾಲ್ಟ್ ಕಮ್ಮಿ ದೆತ್ತು ನೋಡು ಶುಗರ್ ಕಮ್ಮಿ ದೆತ್ತು ನೋಡು ಪೇರದ ಜಾಸ್ತಿ ಯೂಸ್ ಮನ್ಪೆರಿಜಿ ಅವು ದೆತ್ತೊಂದು ಆ ಡಯಟಿಂಗ್ ದೆತ್ತೊಂದು ಯಾನು ಅಲಕ್ಕ ಬಚ್ಚದಿತ್ತೇನ ಅವು ಒಂಜಿ ಬೆಸ್ಟ್ ಟೆಕ್ನಿಕ್ ಮಸ್ತ್ ತೋರೆತ್ತಿನಕ್ಲಿಗೆ ವಿದಿನ್ 20 days ಸಪುರ ಓಡಾಂಡ ಅವು ಮಸ್ತ್ ಎಡ್ಡೆ ಹಾಕೊಂಡು ಯಾನು ಅಂಚ ಆ ಡ್ರೆಸ್ ಪಾಡ್ರಿಗೋಸ್ಕರ ಯಾನು ಅವು ಒಂಜಿ ಟೆಕ್ನಿಕ್ ಯೂಸ್ ಮಾಡಿದ್ದೆ ಡಯಟಿಂಗ್ದ ವಿದಿನ್ 20 days ನನ್ನ ವೆಯ್ಟ್ ಲಾಸ್ ಆಗ್ತದೆ ಮಸ್ತ್ ಸಪುರ ಆದಿತ್ತೇನು ಅಂಚ ಆಂಡ ಅವು ಕಂಟಿನ್ಯೂಸ್ ಮನ್ಪೆರ ಆಗ್ತಿದೆ ಪಂಡ ನಮಕ್ ನರಮನಿ ಬನಿವಾಗ ಆಸೆ ಕೂಡ ಸಾಲ್ಟ್ ಇತ್ತೆ ನಮ್ಮ ಪ್ರತಿಯೊಂದು ಸಾಲ್ಟ್ ಒಂದು ಮನ್ಕೋತ ಅವು ಸಪುರ ಓಡಾಣ ಸಾಲ್ಟ್ ಮಸ್ತ್ ಕಮ್ಮಿ ಯೂಸ್ ಮನ್ಪೆರೆ ಅವು ಪಾಡ್ರೆ ಅದೋಟೆ ಪಾಡ್ರೆ ಪುನು ಬೊಕ್ಕ ಡ್ರೈ ಚಪಾತಿ ಬೊಕ್ಕ ನೈಟ್ಗೆ ಒನಸು ಬಿಡೋಡು ಬೊಕ್ಕ ಸಲಾಡ್ ಒಂದು ಪೂರ ದೆತಂಡ ಅಲಕ್ಕ ಬಚ್ಚುನು ಜೀವ ಪೂರ ಬಚ್ಚುನು ಅಂಚ ಬೊಕ್ಕ ಜೀರಿಗೆದ ಕಷಾಯ ಎಲ್ಲ ಮಸ್ತ್ ಅಲಕ್ಕ ಬಚ್ಚುನು ಆಂಡ ತಂಪವು ಮಾತ್ರ ವೆಯ್ಟ್ ಲಾಸ್ ಆಪು ನೈಟೆಲ್ಲ ಜೀರಿಗೆದ ಕಷಾಯ ಎಲ್ಲ ಭಾರಿ ಶೋಕ ಆತನು ಅಲ್ಲೇ ಮಸಾಲ ಪುರ ಒಯ್ತದು ಡ್ರೈ ಅದು ಬೈದನು ಸುಕ್ಕ ಕಡ್ಲೆ ಬಕ್ಕ ಬಲ್ಯರ ಸುಕ್ಕ ರೆಡಿ ಆತನು ಇತ್ತೇಂಜಿ ಶೋಕನಿ ಫಸ್ಟ್ ಏನಿತ್ತೆ ಒಂಜಿ ತಟ್ಟಿ ಹಿಡ್ದಿಟ್ಟು ಒಂಜಿ ಕ್ರಮ ಉಂಡೆತ ಐಡ್ದಕ್ಕ ನನ್ನ ಹಸ್ಬೆಂಡ್ ಕೊರ್ಪೆ ಹಸ್ಬೆಂಡ್ನ ರಿಯಾಕ್ಷನ್ ಇಂಚೊಂಡು ತೂಗೋಡಿತ್ತೆ ನುಪ್ಪು ಬಲಸು ಆಲ್ರೆಡಿ ಇತ್ತೆ ಏತು 10 ಗಂಟೆ ಆತನು ಈತು ಪುರ ಅನ್ನಗ ಇದು ಟೇಸ್ಟ್ ದುಡ್ಡು ಬಂದು ಹೆಂಚಾತ ಸಾಲ್ಟ್ ಸರಿಯಿಂದ ಅಂತೂ ದೇಪ ನಾನು ಸಾಲ್ಟ್ ಮಾಡಿಸಿ ಡ್ರೈ ಅಂತೆ ಅವು ಪಣ್ಣ ಬೆಚ್ಚ ಗಂಜಿ ಇದು ಸಾಲ್ಟ್ ಸರಿ ಉಂಡ ಎಡ್ಡಾತನ ಒಕ್ಕಡೆ ದಿನ ಪುಗರ ಬಲ್ಲಿ ಬಡಿ ದಿನ ತೂಲೆ ಫ್ರೆಂಡ್ಸ್ ಬಕ್ಕ ಫಸ್ಟ್ ಕಣ್ಣನಿಗೆ ಗೊತ್ತಿನಿ ಜೋಕ್ಲೆಂತೂ ಟೇಸ್ಟ್ ಎಲ್ಲಿ ಮಗಂತೂ ಆಗಿ ಇಷ್ಟನೇ ಬಲ್ಯರ್ ಬಣ್ಣ ಮಸ್ತ್ ಇಷ್ಟ ಏರ್ಪೋರ್ಟ್ ಇಂಚಿ ಬನ್ನೋದಿಲ್ಲ ಬಲ್ಯರ್ ಬಣ್ಣದು ಅಂಚ ಎಂಕ್ಲ ಇಷ್ಟ ಬಕ್ಕ ಮೆರೆಗೆ ಲಾಸ್ಟ್ ಉಪ್ಪುನು ಮೆರೆಗೆ ಕೊರಡ ನಮ್ಮ ಕೇರಳಲ್ಲಿ ಒಂಜಿ ಪನ್ನೋಡು ಎಂಚ ಎಡ್ಡೆ ಆತನ ಎಡ್ಡೆ ಆತನ ದೇಪಣ್ಣ ನಾವು ಬೆಚ್ಚ ಗಂಜಿಗೆ ಬಲ್ಯರ್ ಬಕ್ಕ ಕಡ್ಲೆ ಸುಕ್ಕ ಸೂಪರ್ ಆಪನ್ ಕಾಂಬಿನೇಷನ್ ಅಂಚ ಯಾನ್ ನಂಗೆ ರಡ್ಡು ಉನ್ಪೇನ್ ಫಸ್ಟ್ ಸೋನು ಉನ್ಕತ ಯಾನ್ ಅರ್ನೊಟ್ಟಿಗೆ ಒನಸು ಕುಲ್ಲು ದೇಪಣ್ಣ ನೈಟ್ ಎಂಕುಲು ಒಟ್ಟಿಗೆ ಒನಸು ಕುಲ್ಲು ನಾವು ಒಂಜಿ ಒಟ್ಟಿಗೆ ಕುಲ್ದು ಒನಸು ಉನ್ಕು ನಾವು ಒಂಜಿ ಖುಷಿಯೇ ಬೇತೇನೆ ಅಂಚ ಮಧ್ಯಾಹ್ನಂತೂ ಆರು ಡ್ಯೂಟಿ ಡುಪ್ಪಿರತ ಅಂಚ ಐತೆ ಯಾನ್ ಜೋಕುಲು ಪುರ ಒಟ್ಟಿಗೆ ಕುಲ್ಲು ಒಂದೊಂಜಿ ಒನಸು ಮನ್ಪ ಎಂಕುಲು ಒನಸು ಕುಲ್ಯ ಮುಜ್ಜನ ನನ್ನ ಮಲ್ಲ ಮಗ ಬುಡ್ಚಿಗೆ ಬಲ್ಯರ ಇಷ್ಟೇಜಿ ಐತೆ ಆಮ್ಲೆಟ್ ಬಂತು ಉಂಪೆನ್ ಬನ್ನೋದಿಲ್ಲ ಅಂಚ ಸೋನು ಕಜಿ ಪೆಂಚಾತನು ಶೋಕಾತನ ನಿನ್ನ ಫೇವ್ರೇಟ್ ಅದ ಒನಸಾಣದ ಕೈ ನುಂಗಾರ ಬಲ್ಲಿ ಲಕ್ಲಿ ಇರೋ ಒನಸಾದ ಇವಾಗ ಕುಡಲ 10 ನಿಮಿಷ ಕುಲ್ಲೋಡ ಕೈ ನುಂಗ ಒಂದು ನನಗೆ ಅವಸ್ಥೆ ತುಲ್ಲ ಎಂಕಲ ಪೂರ ಒನಸಾದ ಅಂಡು ಇಮ್ಮಿ ಲಾಸ್ಟ್ ಕುಲ್ದೆ ಬೇಗ ಬಲ್ಯರ ಬುಡ್ಚಿಗೆ ಕಜಿಪು ಆಗ ಆಯನೆ ಆಮ್ಲೆಟ್ ಮಂತದ್ದು ಇನ್ನೊಂದುಲ್ಲಿ ಇಂಚಿನ ಜೋಕುಲ ಎಂಕಲೆಲ್ಲ ನಡು ಒಂದು ಮೀನು ಪುರ ಇತ್ತಿ ನಾನಿ ಬೇಗ ತೆತ್ತಿದ ಕಜಿಪು ಎಂಕಲೆ ಮೀನುದ ಅಂಚ ಮನಸ್ಪುರ ಅಂಡು ಇತ್ತೆ ಟಿವಿ ತೂಯರ ಕುಲ್ದ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ಪುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಎಂಚೆನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.